ಮುಖ್ಯವಾದ ಪ್ರಶ್ನೆ ಎಷ್ಟೋ ಜನಕ್ಕೆ ಒಂಜಿ ಪ್ರಶ್ನೆ ಉಂಡು ಗುತ್ತು ಬಂಡ ಕಾಲಿ ಒಂಜಿ ಬಂಟೆರಡ ಮಾತ್ರ ಒಪ್ಪುನೊಂದು ಐಕ್ ಸ್ಪಷ್ಟ ಉತ್ತರ ಇರು ದುಬ್ಬಲ ಕೊಡ್ತಾರೆ ದುಮ್ಮಲ ಕೊರ್ಪೆ ಇತ್ತಲ ಎಲ್ಲ ಕೊರ್ಪೆ ಗುತ್ತು ಮಾತಾ ಜಾತಿ ಇಡ್ಲತ್ತನು ಕೊರಗೆರಡ 14 ಗುತ್ತಿತ್ತನು ಆಚಾರ್ಲಡ ಎತ್ತನು ಬ್ಯಾರ್ಲಡ ಎತ್ತನು ಕ್ರಿಶ್ಚಿಯನ್ ದಕಲ ಇತ್ತಲ ಉಂಡು ಒಂಜಿ ಮೂಲೆಟಿ ಪೊಲೆ ಹಂಗ ಮೂಲಕ್ಕೆ ವೆಲ್ತಂಗಲ್ ಉಂಡು ಕಿನ್ನಿಗೋಳ್ ಒಂಜಿ ಉಂಡು ಅರ್ಥ ಆಡತ್ತೆ ಐದು ಒಕ್ಕ ಬಿಲ್ಲವೆರಡೆ 75 ಗುತ್ತುಲಿತ್ತನು ಆಂಡ ಒಕ್ಕೆಲ ಅಕಲ್ಡ ಜಾಸ್ತಿ ಗುತ್ತುಲಿತ್ತನ ಒರಿನೆಂಚಕೆಂಡ ಅಕಲ್ಡ ಬಲಾಢ್ಯತನು ಟೋರಿಂಡು ಒರಿನಕಲಿಗೆ ಎದುರ್ಸಾರೆ ಆಯ್ಜಿ ಪೋಂಡು ಮೂಲೆಯರ್ನಕಲ್ಲ ಗೊತ್ತಿತ್ತು ಆಚಾರ್ಯನ ಗೊತ್ತಿತ್ತು ಕೊಂಕಣಿಯರ ಗೊತ್ತಿತ್ತು ಏರ್ ಬಣ್ಣಿನಿ ಇತ್ತಲ ಕಾಪುಡು ಕೊಂಕಣಿಯರ ಗೊತ್ತದಿಲ್ಲ ಉಂಡು ನಾನು ಮಾತ ಗೊತ್ತದಿಲ್ಲ ತಿರುಗಿದೀನಿ ಬ್ರಾಣಿಯರ ಗೊತ್ತದಿಲ್ಲ ಇತ್ತು ಇತ್ತೆಲ್ಲ ಉಂಡು ಒಂಜಿವರೆಗೂ ಗತ್ತು ಅಂಡ ಜಾಸ್ತಿ ದಾಯ ಒರಿನು ನಾಡವೆರಡ ಯಾನು ಬಂಟ್ರಿಂದ ಒಂದು ಪೂಜಿ ಅರ್ಥ ಆಯ್ತು ಬಂಟೆ ಬಂಡ ಅರ್ಥ ಸ್ಲೇವರಿ ಸೇವಕಿ ಏರಲ್ಲ ಸೇವಕಿ ನಾಡನ್ನು ಆಳಿದವರು ನಾಡವರು ಅರ್ಥ ನೀರಿಗೆ ಅವು ಬೊಕ್ಕದೀನಿ ಏರ್ನ ಸೇವಕೆಲತ್ತು ನಾಡವೇ ನಾಡಿನ ಆಳ್ದಿನೇ ಸಮರ್ಥವಾದ ಸಮಾಜ ನಿರ್ವಹಣೆ ಮಲ್ತಿನೇ ಯಾನು ಬಂಟೆ ಅವನ ಶಬ್ದನ ಉಪಯೋಗ ಮಲ್ಪನಕ್ಕೆ ಯಾನಕ್ಕೆ ಎನ್ನ ವೈಯಕ್ತಿಕ ವಿರೋಧ ಉಂಟು ಎನ್ನ ವೈಯಕ್ತಿಕ ಮಾತೆಲ್ಲ ಮಲ್ಪಲೇನು ಬಂದ್ಪೂಜಿ ಯಾನು ವಿರೋಧ ಯಾನು ನಾಡವೆಂದೇ ಬಂದ್ಪಿನ್ ಅರ್ಥ ನೀರಿಗೆ ಆ ನಾಡೋಜ ಅನ್ನೋ ಒಂಜಿ ಪ್ರಶಸ್ತಿ ಬೈದನು ಅವಳ ಬೈದಿನೇ ಹಿಡ್ದು ಬೈದಿನಿ ಈತ ಮೂಲ ಅಂಜ ನಾಡೋದು ಪೋಲೆ ಗೊತ್ತಾಪುಣು ಪೂರಲ ಯಾನ್ ಪಂಡ ಬಕ್ಕನಿಗಳು ಅಧ್ಯಯನ ಅವಲ್ ಮಲ್ಪೋರು ಅರ್ಥ ನೀರಿಗೆ ಯಾನ್ ಅಂಚೆ ಯಾರು ವಿಧಿಸಾವುಜಿ ಯಾನು ಪನ್ಪಿನ ಆತೆ ಎನ್ನ ಪ್ರಾತರದ ಅರ್ಥ ಇರು ಸರಿ ತೆರೆಯುವಲ್ಲೇ ಈರಿನ ತೂಪಿನ ವೀಕ್ಷಕರು ತೆರೆಯೋನು ನಮ್ಮ ಈ ನಾಡವ ಜನಾಂಗ ಊರುಡು ಪ್ರತಿ ಒರಿಯಲ್ನ ಒರಿಪಾದ ಬುಳೆಪಾಯಿನಕಲು ಇರು ಓಲ್ಲ ತೂಲೆ ಮಸೀದಿಗೆ ಜಾಗ ಕೊಡ್ತಾ ಚರ್ಚಿಗೆ ಜಾಗ ಕೊಡ್ತಾ ವಿದ್ಯಾಸಂಸ್ಥೆ ಜಾಗ ಕೊಡ್ತಾ ಬ್ರಾಹ್ಮಣರಿಗೆ ದೇವಸ್ಯಗೂ ಜಾಗ ಕೊಡ್ತಾ ಅಶನಾರ್ಥವು ಜಾಗ ಕೊಡ್ತಾ ಓಲ್ಲ ಆ ಜಾತಿ ಪೂಜಾರ್ಲಿಗೆ ಅಕ್ಲೆ ಬೋಡಾಪಿನ ಭೂಮಿ ಬಿಡ್ತಾ ಓಲು ಭೇದ ಮಲ್ತೇರು ನಮ್ಮ ಹಿರಿಯಕುಲು ಗುತ್ತು ಪಂಡ ಬಂಡ್ರನಕಲಿಗೆ ಪಂಡ ಆತ ಸಮರ್ಥವಾದ ನಿರ್ವಹಣೆ ಮಲ್ತದ ಓಡೆ ಮುಟ್ಟ ಪಂಡ ಊರ್ದ ಜಾತ್ರೆ ಮಲ್ಪೆರೆ ಜಿನ್ನಿತ್ತಂಡ ತನ್ನ ಬೊಡಿದಿನ ಕರಿಯನ್ನು ಬ್ಯಾಂಕ್ ದೀದು ದೈವದ ಉತ್ಸವ ಮಲ್ತದು 5 ಒಕ್ಕ ಬತ್ತಿನ ಬುಲೆಟೈನ್ ಬುಡುಪಾದ್ಯತನಂತೆ ಗುತ್ತುದೆ ಜಮಾನಿ ಕೇಂದ್ರ ಪನ್ಪಿನ ಅಧ್ಯಯನ ಮಲ್ಪಲೆ ಆತ ತ್ಯಾಗಿಲುತ್ತೇರು ಅಂಚೆ ಗುತ್ತದ ಜಾವಡ್ಡ ಭೇದ ಬರ್ರೆವಲ್ಲಿ ಬೊಕ ಆಯ್ನಾತು ವೇದದ ವಿಚಾರ ಉಂಡತೆ ವೈದಿಕ ಪಣದ ನೆರ್ಪಿನಕುಲು ವೇದದ ಬಗ್ಗೆ ತೆರೆಯೋನು ಅವು ವೈದಿಕ ಮುಕುಲ್ ಮಲ್ಪುನು ಪೂರ ಮೂಲ ವೈದಿಕನೇ ಅವೈದಿಕ ಬಂಡದಾದ ಪಲ್ಲೆ ಪಂಚಜೀಟಿಗೆ ಪತ್ತುನು ದಾದೇವು ಅವಳು ಅಗ್ನಿನೇ ದಾದಿ ಈ ವಾದಕ್ಕೆ ಅರ್ಥ ಉಂಡೆ ನೆನ್ನ ಸ್ಪಷ್ಟವಾದ ಇರೋ ಚಾನಲ್ ಪನ್ಪ್ಯಾನ್ ಅಗ್ನಿದ ಉಪಾಸನೆ ದಾದಿ ಜೀಟಿಗೆ ದೈವತ್ತು ಬಿಡ್ಲೇ ಇಲ್ಲ ಪರಿವರ್ತಿತವಾದ ತುಳುನಾಡದ ತೌಳವ ತಂತ್ರ ಅನ್ನೋ 21 ತಂತ್ರವನ್ನು ಮೂಲ ಅಳವಡಿಸಾಯರು ದೈವಗು ವೇದೋರ್ದೆತ್ತದೆ ಅವು ಏರು ಮಾತ ಅಂದ್ ಬಕ್ಕ ಬನ್ಕ ಮೂಲ ಈ ಆರಾಧನೆ ಎಂಚ ಬರೋಡಂಡ ಎಂಚ ಅಂದ್ಕೇಂಡ ಈರು ಒಂಜಿ ನೇಮ ಆಪುಡು ಒಂಜಿ ಕೋಲ ಆಪುಡು ಒಂಜಿ ಮಾನೆಚ್ಚ ಆಪುಡು ಈರು ಕೈ ತಲುಗುಲ್ದು ಸೂಕ್ಷ್ಮವಾದ ಗಮನಿಸಲಿ ಸ್ಪಷ್ಟ ಮಾತೆರೆಗಳ ಪನ್ಪೆ ತೂದು ಪ್ರಸಾದ ಬತ್ತ ಬರ್ಪಿನಂತೆ ಅವಳು ವೈದಿಕವಾಯಿನ ಕ್ರಿಯೆನೇ ನಡಪು అయినా ಅವೈದಿಕ ಬಂಡ ಬ್ರಾಹ್ಮಣರು ಬ್ರಹ್ಮಕಲಶ ಮಲ್ಪೇರು ಬಂದ ಅವರು ಕೊನ್ನೇರ್ತೀನಿ ಇನ್ನು ವೇದೊಂದೇ ಏನಿರ್ಪಾರ ಸ್ವಾಮಿನಿಕುಲು ವೇದನೆ ಆಧಾರ ವೇದನೆ ಈತ ಮಾತ ಪಂಡುಗೊರ್ರಿ ನಂಕು ಮಾತೃಭ್ಯನೋ ಪಿತೃಭ್ಯೋ ನಮ್ಮ ಪನ್ನಿ ವೇದ ಆಚಾರ್ಯ ದೇವೋಭ ಪನ್ನಿ ವೇದ ಅತಿಥಿ ದೇವೋಭ ಪನ್ನಿ ವೇದದ ಅಂಗೊಲ್ಲ ಏನಿರ್ಪಾರು ಅವು ವೈದಿಕ ಆರಾಧನೆ ಅಂತ ಇದಕ್ಕೆ ಅರ್ಥನೇ ಪನ್ನ ಈರು ಒಂಜಿ ಮಾನೆಚ್ಚಿ ಒಂಜಿ ಕೋಲ ಸುರುರ್ದ ಅಕ್ಕೇರಿ ಮುಟ್ಟ ತುಲಿ ಐಟು ಪ್ರಯೋಗ ಆಪಿನಿ ದಾದ ಐನು ಮಲ್ಪುನ ವಿವಹಾರ ದಾದ ತೌಳವ ತಂತ್ರೋಡ ಐನು ಸಿಂಪ್ಲಿಫೈ ಮಲ್ತದೇರು ನಂಗೆ ಅರ್ಥ ಆಪಿಲಕ ವೇದಾಧಾರೋಡೇ ಮಲ್ತದೇರು ತುಲಿ ದಾಯಗು ಪ್ರತಿ ಒಂಜಿ ಊರುಡ್ಲ ಶುದ್ಧಗು ಜಾತ್ರೆ ದುಮ್ಮನಾನಿ ಬ್ರಾಣಿಯರು ಬರೋಡು ಪಲ್ಲೆ ತಂತ್ರಿ ದಯ ಬರೋಡು ತಂತ್ರಿ ಲೆಪ್ಪೊಚ್ಚಿ ನಿಗುಲೆ ಮಲ್ಪುಲಿ ಅಗಲ್ದಲ್ಲ ಮಲ್ಪುಲೆ ಅಂತೀರಾ ಅಂತೇರಿ ಅದು ಖಂಡಿತ ಐಟ್ಲ ಕೆಲವರು ವಾದಂಜನುಂಡ ದುಂಬು ಬೇತೆ ಶುದ್ಧದ ವ್ಯವಸ್ಥೆಗೆ ಬೇತೆತ್ತೇರಿ ಮಡಿವಾಳ ಸಮಾಜದ ಕುಲ ಮಣಿವಾಳ ಸಮಾಜದ ದೈವದ ಶುದ್ಧದ ಪ್ರಧಾನ ಉಲಯದ ವ್ಯವಸ್ಥೆಗ ಗ್ರಾಮಡು ಒಂಜಿ ಬಟ್ರನ ಇಲ್ಲಿಂದ ಇತ್ತನು 6 ಬತ್ತದ ಇಂಚ ನೀರು ತಲ್ತಂಡಲ್ಲ ಶುದ್ಧ ಅಂದ ಲೆಕ್ಕ ಅಕಲ ಹಿರಿಯ ಹಾಕಲು ದೀತಿನ ಅಂಚಿನ ಅಕಲ ತಪಸ್ಸು ಈರ್ನ ಗ್ರಾಮಡು ದೈವ ಉಂಡು ಏರು ಬಾ ಶುದ್ಧ ಮಲ್ಪನು ಏರು ಇತ್ತೆತ್ತನ್ನ ಆ ಊರುಗಾಯ್ಕೆ ಸಂಬಂಧ ಪಟ್ಟಿನ ಅಗ್ರಹಾರ ಉಂಡಿ ಐಕೆ ದಾಯ ವಿರೋಧಿಸ ಉನ್ನಮ್ಮ ಮಡ್ಡೆಲೆ ಓಲು ಮಡ್ಡೆಲ ಅಡಿವಾಳನ ಕುಲು ಸುದ್ದಿ ಮಲ್ತೊಂತಿನ ವೈಕ್ ಇಂಚಿನ ಒಂಚೂರು ಯೋಚನೆ ಮಲ್ಪುಲೆ
ಗ್ರಾಮದ ಪ್ರಧಾನ ಧರ್ಮದೇವತಾ ಬಾಗುಡು ನೂದಕ್ಕೂ ಸ್ವಲ್ಪ ಜಾಗಡು ಬ್ರಾಣರೇ ಬತ್ತು ಶುದ್ಧ ಮಲ್ತದಿನಿ 10 ಬಾಗುಡು ಮಾತ್ರ ಮಡಿವಾಳರು ಇರ್ತಿರು ಆ ಪ್ರದೇಶ ತೂಲೆ ದಾಯಗ ಒಂದು ಅಡೆಗೆ ಬೋಲೆ ಆ ದೈವನು ಶುದ್ಧ ಮಲ್ತು ಭಂಡಾರ ಯಾರ ಕೊಡಿಯರು ನಾವು ವೈದಿಕನ ಅವೈದಿಕನ ವೈದಿಕ ಕೊಡಿಯರ್ನ ಆಗಮದಾದ ವನ್ಪುಣು ಆಚಾರ್ಯ ತಪಸ ಆಮ್ನಾಯ ಜಪ ನಿಯಮೇನ ಚ ಉತ್ಸವೇನ ಅನ್ನದಾನಂಚ ವನ್ಪುಣು ಆಗಮ ಆಚಾರ್ಯನ ತಪಸ್ಸು ಆಯ ಪ್ರಯೋಗ ಮಲ್ಪುಣ ಜಪ ಆಯ ಬದುಕುನ ರೀತಿ ಐದು ಕೈಗೆ ಪೂರಕವಾಪಿನ ಉತ್ಸವ ಐದು ಕೈಗೆ ಪೂರಕವಾದ ಆಪಿನ ಸಂತೃಪ್ತಿ ಕೊರ್ಪಿನ ಅನ್ನದಾನ ದಾನೆ ಮನಿ ಪೂಜೆ ಅಂತ ಅಪಗಾನಗ ಆ ರೀತಿದ ಒಂಜಿ ವಿಚಾರನು ನಮ್ಮ ವೈದಿಕ ಅವೈದಿಕ ಸಮಾಜದ ಭಿನ್ನತೆ ದಯ ಕೊಂದರ್ಪಿನಿ ಖಂಡಿತ ಐತನೇ ಮೂಲ ವ್ಯವಸ್ಥೆಲು ಒಂಜೆ ಲೆಕ್ಕ ಒಂಜೆ ಐನು ಇಡೀಗ ಪರಿವರ್ತನೆ ಮಲ್ತೀರಿ ಹಿಂದೆ ತುಲೆ ಈ ಬಾಗುಡುಪುನು ಪಂಚಾಯತನ ತಂತ್ರ ಪಂಚಾಯತನ ಅರ್ಥ ಆಯ್ತು ಈರಿ ಮೈಸೂರು ಆಮೇಕ್ ಪೋಲಿ ತಮಿಳುನಾಡು ಬಿಟ್ಟು ವೈಕಾನಸ ತಂತ್ರದ ಪ್ರಯೋಗಗಳು ಪುನು ಅಲ್ತ ಆಚರಣೆನೇ ಬೇತೆ ಅಲ್ಲಿ ವೃಕ್ಷ ಬನ್ನಿ ವೃಕ್ಷ ಪೂಜೆ ಮೂಲ ನರಕ ಪೂಜೆ ಮಲ್ಪನ ಕ್ರಮ ಉಂಡೆ ಅವ್ರು ಬನ್ನಿ ವೃಕ್ಷ ಸೀರೆ ತುತ್ತದು ಪೂಜೆ ಐನಕೊಂದತ್ತು ಈ ಪ್ರದೇಶ ಮಲ್ಪರೆ ಆ ಪೂಜೆ ಐನು ಮಲ್ಪಗ ಈ ಪ್ರದೇಶ ದೇಶಾಚಾರ ಕುಲಾಚಾರ ಮತ ಉಂಡು ಈ ಪ್ರದೇಶಡು ಮಲ್ಪುನೆಕ್ ವೈದಿಕ ಅವಿದ್ಯಾ ಕುಡಂಜಿ ಶಬ್ದ ಓದಿ ಅಪ್ಪು 2-3 ಜನ ಪನ್ಪಿನ ಅವಿದ್ಯಾ ಪ್ರಕಾರ ವಾಟ್ ಈಸ್ ಅವಿದ್ಯಾ ಕೆಂದು ಪರೀರಿ ಇರಿ ಸಂದರ್ಶನ ಮಸ್ತ್ ಮಾಡ್ತಾರೆ ಅವಿದ್ಯೆ ಬಂಡದಾದ ವಿದ್ಯೆ ಬಂಡದಾದ ಅಂಚಾದ ಈರಿನ ಚಾನಲ್ 1 ವರ್ಷ ಪಾತ್ರನಾಥ ವಿಷಯಲು ಒಂದುವೇ ಉಂಡು ವಿದ್ಯೆಗಳದಾದ ವಾಟ್ ಈಸ್ ವಿದ್ಯೆ ವಾಟ್ ಈಸ್ ಅವಿದ್ಯೆ ಆ ಅವಿದ್ಯೆಗಳ ಒಂಜಿ ಮೂಲಡು ವಿದ್ಯೆ ಬೋಡಿ ಅವಾಗ ಅವಿದ್ಯಾ ಪನ್ಪಿನ ಶಬ್ದ ಸರಿಯೇ ಐನು ಸೀದವಾದ ಪನ್ಪಿನ ಅವಿದ್ಯದಾದ ಐನು ವಿಭಾಗ ಮಲ್ತು ಪನೋಡು ಉಂಡು ಅಂದು ವಿದ್ಯಾಪ್ರಾಕಾರ ನಾನು ಮತ್ತೆ ಚರ್ಚೆ ನಿಕಲ ಚಾನಲ್ ಮಸ್ತ್ ತೂಪೆ ಅನ್ ಮನಿ ಪೂಜಿ ಅಡೇಗೆ ತೂದು ಅಪ್ಪ ಅಲ್ಲಿ ತುಕುಲೋನು ಏನು ಮಾತಲ್ಲ ತೂಪೆ ಇರ್ನ ಪಟ್ಟಾಂಗೊಡ್ಲ ಕೆಲವು ಮಾತ ಬರ್ಪುಣು ಅಂಚತ್ತು ಬರ್ಪುಣು ವಿಚಾರ ಚರ್ಚೆ ಆಪುಡು ವೈಎನ್ ಶೆಟ್ರಲ್ಲ ಇರ್ನ ಮೇರ್ಲ ಲಾಯ್ಕ್ ಪಾತಿರ್ವೇರು ಹತ್ತದತ್ತು ಕೆಲವು ವಿಚಾರ ತುಳುನಾಡದ ಸತ್ಯ ಎನ್ನ ಲೆಕ್ಕನೆ ನಿಷ್ಠುರವಾದ ವೈಎನ್ ಶೆಟ್ರಲ್ಲ ಪಾತಿರ್ವೇರು ಸರಿ ಉಂಡು ಗಣೇಶಮಿನ ಸಂಕಮರ್ಲ ಪಾತಿರ್ವೇರು ತೆರಿನ ಕುಲತೆಕುಲು ಇತ್ತಿನ ಮಟ್ಟಡಗಳು ಪಾತಿರ್ವೇರು ಯಾನ್ ಪನ್ಪಿನಿ ನೆನ್ನು ಸ್ವರೂಪ ಉಡೋಡು ಪನ್ಪಿನಿ ತುಳುವೇರು ವೈನು ಈ ವೈದಿಕ ಮಾತೆಕ್ಕಲ ಪಂಚಭೂತದ ಆಧಾರಜ್ಜಂದ ವಾದ ಇವಾರಾಧನೆ ಲಜ್ಜಿ ಅಗ್ನಿದ ಉಪಾಸನೆ ತೋಜಾಯನೆ ವೇದ ನೀರಿದ ಉಪಾಸನೆ ವೇದ ಪಣ್ಣನೆ ಎಂಚ ಅಂದು ಪೃಥ್ವಿ ವಾಯು ಆಕಾಶ ಎಂಚನ ಉಪಯೋಗದ ತೊನ್ನೊಂದುಂಡು ಇರು ದೈವದ ಭಂಡಾರ ಜಪ್ಪು ನೆಡ್ದು ಕೊಡಿ ಎಡ್ದು ಜಾತಿ ನೇಮದ ಒಂಜಿ ಪರಿಕ್ರಿಯೆ ಆಪುಡು ಈಗಲೇ ಮತ್ತೆ ಮಸ್ತ್ ನೇಗೆ ಎಕ್ಸ್ಪರ್ಟ್ ನಕಲುಲ್ಲೇರಿ ಐಟ್ ಏತು ವೇದ ಪ್ರಕಾರಲೊಂದು ಯಾನ್ ಬೋಡ್ತಾನೆ ಒಂಜೊಂಜಿ ತೋಲ್ಪಾದು ಕೊರ್ಪೆ ಆಯುಧದ ದೈವಗ ಆಯುಧ ಬೊಡಿ ಕಾರ್ತಿಕೇರಿಯರೇ ದೈವ ಕಡ್ಪುಂಡೆ ಅಪ್ಪ ದೈವಗೂ ದಾಯ ಕೈಟ್ ಆಯುಧ ಕೊರಿಯರು ಅವಲ ಮಲ್ಲ ಒಂಜಿ ಚರ್ಚೆ ಬೂರಿನ ಅಂಚಿತನ ವಿಷಯ ಬೊಕ್ಕ ದಾಯ ಕೊರಿಯರು ದೈವಲ್ಲ ಕೈಟ್ ದೇವರನ್ನ ಕೈಟ್ ದಾಯ ಕೊರಿಯರು ಹಾ ಈ ಮಣಿ ದಾಯ ಕೊರಿಯರು ದಾಯ ಮಣಿ ಕೊರಿಯರು ಬೆತ್ತದಲ್ಲ ಕೊರ್ರೆ ಹೇಳಿತ್ತೇನೆ ಅದೇ ಮಣಿ ಬತ್ತೀನಿ ಗಂಟಾ ಮಣಿ ದಾಯ ಬತ್ತೀನಿ ನಮ್ಮ ವೀಕ್ಷಕರಿಗೆ ಒಂದಿದೆ ತಿರುಪನ ನಾದೋಪಾಸನೆ ಈ ಪ್ರಕೃತಿ ನಡಪುನು 724 ಭೇದ ರಹಸ್ಯಡು ನಾದ ಈ ಪರಿಚಿತ ನಡಪುನು ತರಂಗ ನಾದದ ಉಪಾಸನೆಗೆ ಮಣಿ ನಾದೋಪಾಸಕ ಭಾಗ ಅರ್ಥ ಆಡ್ತೀರಿ ಹಾಳದ ಸಂಹಾರ ಭಾಗವಾದ ನ್ಯಾಸ ಸ್ವರೂಪಡು ಕತ್ತಿ ಹಾಳದ ಒರೇನು ಕೆರ್ಪಿನತ್ತು ಹಾಳು ವಿಕೃತಿ ವಿಕಾರದ ನಾಶನು ಮಲ್ಪೆರೆ ಓ ಸಂಕೇತೇ ಅಪ್ಪಗ ಓ ಪಂಡಿನಿ ಐನ್ ಮತ ಪಂಡಿನು ಈ ನಾದ ಉಪಾಸನೆ ಪಣ್ಯು ವೇದ ಐನ್ ಏತು ಶೋಕುಡ್ ನಮ್ಮ ಹಿರಿಯಕುಲು ಪರಿವರ್ತನೆ ಮಲ್ತ ತವಳೋ ತಂತ್ರ ಕೊಂದತ್ತಿರ ಗೊತ್ತು ಐನ್ ನಿತ್ಯಕುಲು ಒಂದು ಬಾಯಿಗೆ ಬತ್ತಲಕ ನೆರೊಲಿಯೇ ತಪ್ಪದೆ ವಾ ಬಲ್ಲಿ ಐನು ಸರಿ ಅಧ್ಯಯನ ಮಲ್ತದು ವಾ ಹುಳುಕೊಂಡು ಐನೊಂಜಿ ಎಡ್ಡೆ ತೀರ್ಮಾನ ಮಲ್ತದು ಒಂಜಿ ಪ್ರಜಾಜನಕುಲೆನ್ ಸೇರಾದು ಎಡ್ಡೆ ಧರ್ಮ ಪನ್ಪಿನ ಪರಿವರ್ತನೆಯ ಕಾಲಕ್ಕೂ ಬದಲಾವಣೆ ಮಲ್ಪೊಲಿಗೆ ಧರ್ಮಶಾಸ್ತ್ರ ಪನ್ಪುಡು ಆ ಕಾಲದ ಗುಣಕ್ಕೂ ತಕ್ಕ ಬದಲಾವಣೆ ಅಂಚ ಮಲ್ಪೆರಂದಿತ್ತಿನ ಅಂದು ನನ್ನ ಇಂಚ ಬೊಡ್ಚಿ ಬಂದು ಸಮಾನ ಮನಸ್ಸಿನ ಯಾವ್ದು ಗಡಿಪತಿನಕ್ಲೇನೆ ಬ್ರಾಣೆರೇನು ಕುಲ್ಲಾದು ಆ ಪ್ರದೇಶ ಬದಲಾವಣೆ ಮಲ್ಪುಲಿ ಇದು ಯಾನು ಮಲ್ತದೆ ತೆಮುಲು ಒಂಜೇತು ಬದಲಾವಣೆ ಸುರು ಒತ್ತೊಂಜಿರಿ ಇರಲ್ಲ ಇತ್ತೆ ಪಾತ ಒತ್ತೊಂಡಿರಿ ಯಾನು ಕೋರಿಗೊಯ್ಪಿನ ಉಂತಾಯ ಉಳ್ಕೊಯ್ಯರ್ನೆ ಬಲ್ಲಿಂದು
ಎಂಗಳು ದುಂಬೆ ತೀರ್ಮಾನ ಮಲ್ತೀನಿ ಎಂಗಳ ಒಡ ಹುಟ್ಟಲು ಸೇರಿದು ಕೊಲ್ಲಿ ಕೊಯ್ರೆ ಬಲ್ಲಿ ಹಿಂಸೆ ಇಜ್ಜಿನ್ ಅರ್ಥ ಇಜ್ಜಿ ಎನ್ನ ಒಡ ಹುಟ್ಟಲು ಲೈಕ್ ವಿರೋಧತ್ತೆ ಅವು ಅಪಗನೆ ಆತನು ಒಂಜಿ ಆತ ಆರಾಧನೆ ಯಾನು 14 ವರ್ಷ ಒಂಜಿ ಕೋಲ ಮಲ್ತಿಜ್ಜಿ ಮುಡು ಒಂಜಿ ನೇಮ ಮಲ್ತಿಜ್ಜಿ ನಿಯಮ ಪನ್ಪಿನ ಏಪ ಅವಡು ಪಂದಕ್ಕೆ ಲೆಕ್ಕ ಉಂಟು ಒಂಜಿ ಧರ್ಮ ನೇಮ ಪಂಡದಾದ ಒಂಜಿ ನೇಮ ಪಂಡದಾದ ಮಾತನೆ ವರ್ಷದ ಪರಿವರ್ತನೆ ಆವಡು ದಾದ ನಡಾವಳಿ ಪಂಡದಾದ ಮಾತ ನಿಯಮ ಉಂಡು ಅವು ಪೂರ ಬುಡ್ದು ಐನು ಓಲಾ ಪಾತೆರಂದೆ ಮೂಕುದ ಸರ್ತೋಗು ಪಾತೆರ್ನ ಅವು ಏತ ಸ್ವೀಕಾರಾರ್ಹ ಪಲ್ಲೆ ಜ್ಞಾನಿಲ್ಲಕ ಎದುರು ಪಾತೆರು ಅಂಚ ಪಾತೆರ್ನಕುಲು ಮೀಡಿಯೋಡ್ ಪಾತೆರ್ನತ್ತು ಐನು ತರ್ಕ ಮಲ್ಪುನಕುಲು ಯಾನು ಏರ್ನ ವ್ಯಕ್ತಿಗತವಾದ ನಾಲ್ ಜ್ಞಾನಿಲನ ಕುಲ್ಲಾದು ಮೀಡಿಯತ್ತೈಕ್ ಅವು ದಯಗೇನಿಕಲ್ಲ ಅಂಚ ವೇದಾಧಾರೋಡು ವೈದಿಕ ದಯ ಮಲ್ಪುನು ಕೆನಡು ಅರ್ಹೇರು ಕೇಂದ್ರಕುಲು ಅಪಗ ಸಮರ್ಥವಾಯಿನ ಉತ್ತರ ತಿಕ್ಕೊಂಡೈಕ್ ಅರ್ಥ ಅಂಡಿ ಮೀಡಿಯಡ್ ಕುಲ್ದು ಬಲ್ಲಿ ಸಮಾಜದ ಸ್ಥಿರತೆ ಯಾನ ಆತೆ ಪನ್ಪಿನಿ ಏರೆಗಳ ಪನ್ಪಿನಿ ಒಟ್ಟಿಗೆ ಒಂಜಿ ಕೋಣಿಡು ಕುಲ್ದು ಪಾತೆರ್ಗ ಧರ್ಮ ಪನ್ಪಿನ ಪರಿವರ್ತನೆ ಕಾಲಕ್ಕೂ ಬದಲಾವಣೆ ಆವಡಿ ಅಂದೇ ಒಂಜಿ 20 ಇರೆಗೈತೆ ಅಂತೆ ಪ್ರಾಯ 40 ಮಾಂಡ್ ಅತೆ 5 ವರ್ಷ ಬತ್ತನ್ ಒಂಜಿ 20 ವರ್ಷದ ಒಂಜಿ ಭೂತ ಕೋಲೋಗು ಏತು ವರ್ಷದ ಪಾರೆ ಶುರು ಮಲ್ತಾರೆ 24 ವರ್ಷದ ಪಾರೆ ಶುರು ಮಲ್ತಾರೆ ಈ 24 ವರ್ಷ ಪ್ರಾಯ ಇರು ತೂದುಪ್ಪಾರು ಕೊಡಿಯೆಟ್ಟು ಬತ್ತದು ಇಡೀ ಸಂದೀಪ ನೋಡು ಆ ಕೋಲದ ದೈವದ ತಂಬರೆ ಬಿಟ್ಟು ಕೆಂದರತೆ ಉಂಡೆವು ಯಕ್ಷಗಾನ ಅರ್ಥ ಅನ್ನತೆ ಒಂಜಿ ಕುಕ್ಕುದಪ್ಪು ಎಸ ಅಂದಿತ್ತನು ಸುರುಟು ಐದೊಕ್ಕ ಯಕ್ಷಗಾನಿಕೆ ಜತ್ತು ಬರ್ಪಿನ ಕ್ರಮ ಇತ್ತನು ಪೂರ್ವ ಪೀಠಿಕೆ ಅಂದ್ ಅನ್ಪಿನಿ ಇನಿ ಉಂಡೆವು ಉಂಡೆ ಅಲ್ಲಿ ಅವು ಕಾಲ ಉಡೊಂಜಿ ಬಹುಶಃ ಐಕ್ ಕೆಲವರು ವಾದ ಉಂಡಿತ್ತೆ ನಮ್ಮ ದೈವಾರಾಧನೆ ದಯ ಸಂಧಿ ಬೀರ ಪನ್ ಪೂಜೆರವನ್ನಾಗ ಪಂಡ್ರೆ ವಿದಂಡಿ ಜನಕುಲೆ ಉಂತಾವೇರ ಹೆಜ್ಜೆ ಏರ್ಲ ಆ ಕ್ಷೇತ್ರದ ನಿಯಮಗ ವಾ ಜನಲ ಅಡ್ಡ ಬರ್ಪುಜೆ ಬೀರ ಪನ್ನೋಡು ಬಂಡ ಏರ್ ಪಣ್ಣಿ ಜನಕಲೆ ಬುಡ್ಸೋತು ಇಜ್ಜಿ ಜನಕಲೆ ಬೇಗ ಮುಗಿಯೋಡು ಜನಕಲೆ ದುಂಪಾಡು ಒಂದೊಂದು ದುಂಬು ಸಂಧಿ ಬೀರ ದುಂಪಾಡು ಪಂಡ 7 ಗಂಟೆಗೆ ಪನ್ನೋಡು ಉಂಡ 5 ಗಂಟೆ ಪನ್ನಡು ಒಂಜಿ ಆತಣ್ಣ ಪನ್ನಡು ಆ ನಾದನ ಉಪಾಸನೆ ಮಲ್ಪಡು ಆ ದೈವದ ಇತಿಹಾಸ ಪನ್ನಡು ಅವಳು ಕೆಬಿಗೊರ್ದು ಕೇನಕಲೆ ಕೇನಡು ಇಂಚೆಂಚಗೆ ಸಂಧಿ ಬೀರ ಪೂರ ಸತ್ಯಾನ್ ಪನ್ಪಿನತ್ತು ಒಂಜಿ ಆತ ಅಣ್ಣ ಭಾವನೆ ಒರಿ ಉಂಡು ಪನ್ಪೆರೆ ಅಲ್ಲೇ ಖಂಡಿತ ಆ ಸಂಧಿಲೇಂ ಪನ್ನೆ ಕೆಲವು ಹುಟ್ಟುಡ ಪಂಡ್ರೆ ಪೋಣಂದಾಂಡ ಐಟೆ ಬರ್ಪುಂಡು ದೈವದ ನುಡಿ ಕಟ್ಟೆ ನಿನ್ನ ಹುಟ್ಟುಡ ಪಂಡ್ರೆ ಪೋಣಂದಾಂಡ 7 ರಾತ್ರಿ ಪಕ್ಕ ಕಡಲ ನೀರು ಲತ್ತು ಮುಗಿ ಅಂದು ಬಾಣದ ಬೊಲ್ಲಿಗೆ ಎಂತು ಮುಗಿ ಅಂದು ನಿನ್ನ ಮೈ ಮೇಲೆ ಬಂದು ಮುಗಿ ಅಂದು ಹೌದಾದೆ ಎಕಡೆ ಪಂಡೆತ್ತೆವು ದೈವಿಕ ರಹಸ್ಯ ಪಂಡವು ಎಂಕಲಿಲ್ಲಲ್ದು ಒಂಜಿ ನೇಮ ಪೋಯೇರು ಆ ನೇಮ ಇಂಚಿನೊಂಜಿ ದೈವ ಬತ್ತನ್ನ ಎಂಕಲಿಲ್ಲಡೆಲ್ಲ ಆತು ಪಂಡೇರು ಅಂಚವಳು ಗಂಧ ಬನ್ನ ಪಿರೌಡು ಬತ್ತೇರು ಅವು ಕಾಲ್ಪನಿಕ ಸತ್ಯವು ಅಗ್ಲ ಭಾವನೆದ ಅಂಡ ಆ ದೈವಿಕ ರಹಸ್ಯ ಉಂಡತೆ ಬೇತನೇ ಪ್ರತಿಗೋಡಿಗಳು ದೈವ ಬತ್ತಿನಲ್ಲ ಬೇತನೇ ಉಂಟು ಪ್ರತಿ ಗುತ್ತದ ಚಾವಡಿ ಪ್ರತಿ ಊರಿಗೂ ಅವು ದೈವ ಪುರ್ದು ಕೊರಂದು ಇಂದು ಮಂಡಲೊಪ್ಪಡು ತೆರಿದುಪ್ಪಡು ಅಲ್ಲ ತಪ್ಪತ್ತು ಅಂಚ ಪಂಡದು ಪನ್ನದೆತ್ತಲ್ಲ ಈ 24 ವರ್ಷ ಪ್ರಯಾಣ ಈ 24 ವರ್ಷಡು ವಾ ರೀತಿದ ಮಾತ ಬದಲಾವಣೆ ಖಂಡಿತ ಪಲ್ಲೆ ಮಸ್ತ್ ಅಪಗಾಂಡ ಅವು ಪ್ರಶ್ನೆ ಹರತ್ತ ಅವು ಪ್ರಶ್ನೆ ಮಲ್ಪ್ಲೇನು ಅವು ದಾಯ ಸುರುಮಲ್ಪ್ಲೆ ಬನ್ನಿ ಅವನ್ ಪೂಜೆರು ಒಂಜಿ ಆತ ಒಂಜಿ ಕೆಲವು ಪ್ರಾಣಿಯರು ತಪ್ಪು ಮಲ್ಪೇರು ಅದನ್ನ ತೆರಿಯಂದ ಅಂಚ ಪಣ್ಣದ ಒಂಜಿ ವರ್ಗದ ಮಿತ್ತು ಗೋಪೆ ಕುಲ್ಲಾರ ಬಲ್ಲಿ ಅರ್ಥ ರೇಗೆ ಬಲ್ಲಿ ನಂಗೆ ಮಾತ ಮಲ್ಪಡ ಪ್ರಾಣಿಯರೆಲ್ಲ ಬೋಡು ನಮ್ಮ ಕುಲತ್ತೆಕುಲು ನಮ್ಮ ಕಕುಲು ಎದುರಿಸ್ತಾನ ಉಳ್ಳೇರು ಅಂಚ ಪಂಡದ ಅಕಲ್ಲ ಪಂಡದು ಕುಲ್ಲುದ ಇನ್ನು ಸರಿ ಮಲ್ತರು ನಮ್ಮ ಟೀಕೆ ಮಲ್ಪೇರ ಬಲ್ಲಿ ವನ್ಪಿನಿ ನೇರೆಲ್ಲ ಬಲ್ಲಿ ನನದ ದಾದಕೆಂಡ ನಾತ ಜೋಕುಲ್ಲ ವಿದ್ಯಾವಂತರು ಸಮಾಜವನ್ನು ಒಟ್ಟು ಮಲ್ಪೋಡು ವಸುದೈವ ಕುಟುಂಬಕಂ ಪನ್ನಿ ವೇದ ಈ ವಿಶ್ವನೇ ಒಂಜಿ ಕುಟುಂಬ ಅಂದ್ ಅಂಚಿನ ಕುಲ್ ನಮ್ಮ ದಯ ಭೇದ ಮಲ್ಪೋಡು ಒಂಜಿ ವಾ ಊರುಡ್ಲ ತೂಲೆ ಒಂಜಿ ದೈವ ಸಾನೋಡು 4 ಗ್ರೂಪ್ ತೂಪರೇರು ಈಗ ಕಾರಣ ಇಂಜಿನ ಪಲ್ಲೆ ಯಾನ ತೆರಿನನೇ ಸತ್ಯ ಪನ್ಪಿನ 10 ಒಂಜಿ 16 ವರ್ಷ ಒಂಜಿ ನಿಯಮನು ಜಾರಿ ಕೊಂದರಲು ಇನ್ನುಂಡು ಈ ವರ್ಷ ಮಲ್ತಿನ 16 ವರ್ಷ ಆಯ್ಬೇಕು ಒಂಜಿ ನಡಾವಳಿ ಮಲ್ತೇನೆ ಬದಲಾವಣೆ ಮಲ್ಪೋಲೆ ಇನ್ನುಂಡು ಒಂಜಿ ದೈವಾಲಯದ ನಿಯಮ ಅನ್ಪೆ ಒಂಜಿ ಈ ವರ್ಷದ್ದು ಬರ್ಪೆ ವರ್ಷಗೂ ಒಂಜಿ ವರ್ಷಗೂ ಇಂಚ ಮಲ್ಪಗ ಬಂದ ಐನು ಬದಲಾವಣೆ ಮಲ್ಪನಲ್ಲ ನಿಯಮ ಉಂಡು ಎಂಡ ಆಧಾರ ಗ್ರಂಥ ಉಂಡು ಎಂಡ ಏರು ಓಪಾತೆರೆ ಬತ್ತನಲ್ಲ ಇರೆಗೆ ಆಧಾರ ಗ್ರಂಥ ಇನಿಕೋಡದತ್ತು ಅತ್ಯಂತ ಪ್ರಾಚೀನ ಓದಿರ ತೇರಿ ಉಂಡು ಮಾತ್ರ ಹಾಗೆ ಮೂಲಭೂತ ಗ್ರಂಥ ಅಂತ ಬೋಪಿನ ಒಂಜಿ ಆಸಕ್ತಿ ಉಂಡು ಬಹುಶಃ ಕೆಲಡಪ್ಪು ಆ ಗ್ರಂಥಲು ಆ ಭಾಷೆ ಉಂಡು ಬೆತೆ ಭಾಷೆ ಉಂಡು ಆ ಭಾಷೆ ತುಳು ಭಾಷೆ ಉಂಡು ಪಾಲಿ ಅಂಚ ಮಾತುಂಡು ಬೆತೆ ಭಾಷೆ ಉಂಡು ಅಕ್ಲಕ್ಲೆ ಭಾಷೆ ಗೊತ್ತಿತ್ತು ನಮ್ಮ ಬತ್ತು ಕೇನೋಲಿ ಐನು ಆಸಕ್ತಿ ತೂಲಿ ಕೆಲವರು ಬೈದಿರು ಅರ್ಥ ಆಗುತ್ತೆ ಆ ಆಧಾರದ ಒಂದು ಪಾತ್ರ ನೀರಿಂಚ ಓದಿನ ಅವು ಕೊಡೊಂಜಿ ಪ್ರಶ್ನೆ ಅವು ಒಂಜಿ ಚೂರು ಭಾಷೆದ ತರ್ಜಮೆ ಮಾತ ಮಲ್ತದು ಒಂದು ತುಳು ಭಾಷೆದ ಅಂತಂದು ಕಲ್ತದು ಅವು ಬಕ್ಕ ಯಾನು ಪೂರ ಲೇಟ್ ಆದ ಪೂರ ಕಲ್ತೊನ್ನಿ
ಅರ್ಥ ಆಯ್ತು ಬೋಳು ಆಧ್ಯಾತ್ಮದ ಸಾಧನೆ ಹಿಡಿದು ಸಾಧ್ಯ ಏನೇ ಅದು ಆಧ್ಯಾತ್ಮ ಸಾಧನೆ ಇತ್ತನ್ನ ಮಾತ್ರ ಐನು ಮಾತ ಓದಿರ ಒಂಜಿ ಭಾಗ ಮನೋನಿಗ್ರಹ ಮುಖ್ಯ ವೈಕಲ ಮನೋನಿಗ್ರಹ ಇಜ್ಜಂದೆ ದಾದ ಮಲ್ಪೆರ್ಲ ತಾರಜ್ಜಿ ಮನಸ್ಸು ಮನೋ ಎಂಬುದು ಮರ್ಕಟವಯ್ಯ ಅಂತ ಬಸವಣ್ಣೆ ದೇವನ್ನಿ ಅವ್ಲು ಹಾಗೆ ಒಂದು ಎಪ್ಪುಂಡು ಐನು ಒಂಜಿ ಬಿಂದುಡು ಉಂತ ಅಂಡ ಮಾತ ಪಾತೆರೊಲಿ ತೂವಲಿ ಮಾತ ಬಲ್ಪುಲಿ ಇಜಿನ ಸಾಧ್ಯ ಉಂಡ ಆ ಮನೋಬಿಂದುನು ಏಕರೂಪುಡು ಉಂತ ಓಡಂಡ ಒಂತೆ ಆಧ್ಯಾತ್ಮ ಬಲಪೋಡು ಆ ಮಾತ್ರೆಲ್ಲ ಮನುಷ್ಯ ಗುಂಡು ಮನ ಏವಾನಾತು ಮನುಷ್ಯಾನಾಮು ಅರ್ಥ ತಿರುಗಿ ಮನಸ್ಸದ ಚಂಚಲತೆ ಎಂದೆತ್ತದ ಆ ಮನಸ್ಸನ್ನು ನಿಗ್ರಹ ಹೊಡೆದು ಇದು ಕಲ್ಪರೆ ದಾಯ ಸಾಧ್ಯಜ್ಜಿ